ಅಂಚಂಡ ಇನಿ ನನ್ನ ಬೈಯಾಡ್ ತಿರ್ಗರೆ ಪೋಯ ನಮ್ಮ they ಓ ಎಂಕಲ್ ಇಲ್ಲ ದಾಟದ ಬೋರ್ಡ್ಗೆ ನಮ್ಮನ ವೀಡಿಯೋ ಬರೋಂದಿಲ್ಲ ನೇತ ಇರೇನ ಪುಸ್ತಕದ ಮಧ್ಯದಿಂದ ನೆಟ್ಟು ಬೇರ್ ಬರ್ಪೋಣ ಮಸ್ತ್ ವಾಸನೆ ಈತ್ ಪಣ್ಣಾಗ ಏನನ್ನ ಸೈದಿನಲ್ಕ ವಾಸನೆ ಹಾಕೊಂಡು. ನಮಸ್ಕಾರ ಮಾತಿರಿಗ್ಲಾ, welcome back to the channel Shetty's think piece. ಎಂಚಲ್ಲರ್ ನಿಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿಯಾದ ಸೌಖ್ಯವಲ್ಲರ್ ಬಂದಿನ್ನುವೆ. ಇನ್ನಿತ ದಿನ ಯಾನ್ ಚಾ ತೊಟ್ಟೋಗು ಸ್ಟಾರ್ಟ್ ಮಾಡ್ತದಲ್ಲೇ. ಒಬ್ವಿಯಸ್ಲಿ ಡೈಲಿ ಅನ್ನಿಗ್ಲಿಗ ಕಾಂಡೆ ಚಾ ತೊಟ್ಟಿಗೆ ತಿಕ್ಕೋಯ್. ಸೊ ಇನಿ ಇಲ್ಲ ದೋಸೆ ಎಂಕಲ ಎಲ್ಲಾಡು ನಮ್ಮನ ಕೋರಿ ಅವೇನು ಕಟ್ಟು ಪಾಡ್ದರು ಬುಡ್ತು ಚೇರು ಅವು ಓಡೇಡೆ ಪೋಪುಣ್ಗೆ ಪರ ಕೆಟ್ಟದ್ರಿ ಮಸ್ತ್ ಅಂಚಾದ ಅವೇನು ಬಂದ್ ಮಲ್ತದ್ದು ಒಂಜಿ ಗೂಡುದೊಲೆ ಪಾಡ್ದೊಡ್ತೇರು. ಮುಲ್ ಚಾ ರೆಡಿ ಉಂಡೆಲ್ಲ ಚಟ್ನಿ ಬೊಕ್ಕ ಹೊರ್ದುದ ದೋಸೆ ಮಸ್ತ್ ಟೈಮ್ ಬೊಕ್ಕ ದೊಡ್ಡ ಇನಿ ಗಾಡಿ ಹಿಡ್ಕೊಲ್ದಿಯಾರು ನಿಕ್ಲೆ ತಜಪ್ಪ ಆಯ್ತಲೆ ಅಮ್ಮ ಕುಲ್ಲಂದ್ಯಾರ ಅಮ್ಮ ಇಂಚಿತಲೆ ಇರ್ತಾನೆ ಹಿಂಗೆ ಕುಲ್ದಿನ ನೆಟೆ ಮೇಲೆ ಗಾಡಿ ಬಿಡೊಂದಿಲ್ಲೇರು ನೆಟೆ ಎದುರುಡು ದೊಡ್ಡ ಕುಲ್ಲೊಂದ್ಯಾರು ದೊಡ್ಡ ಎಂಚ ನನ್ನ ಗಾಡಿ ಹಿಡಿರೇಗ್ ಅಂಚಂಡ ಇನಿ ನನ್ನ ಬೈಯಾಡ್ ತಿರ್ಗರೆ ಪೋಯ ನಮ್ಮ they ತಿರ್ಗೊಂದ್ ಬರ್ಕ ಅಯ್ಯೋ ಈರು ನೀನು ಮಾತಿರ್ನು ಇತ್ತೆ ಒಂಜಿ ವರ್ಷ ಆಂಡ ಅದೇ ದೊಡ್ಡಪ್ಪನ ಮದ್ಮೆಗೆ ಯಾರು ಬೊಂಬೆ ಹಿಡಿದು ಗಾಡಿ ಆಯ್ತು ಊರಿಗೆ ಮದ್ದೆ ಚೂರು ಟೈರ್ ಪಂಚರ್ ಅದಕ್ಕೆ ಅಂದು ಅಜ್ಜ ಅದಾದ ವೇಷ ಬೇತೇನೆ ವೇಷ ಇತ್ತೆ ಇತ್ತೆ ಏತೋ ನೂದು ಪಾಲು ಇಟ್ಟೆ ವಿಮಾನ ಆರಾಮ್ ಮಾಡ್ಕೊಳ್ಳಿ ಮಾತಿರೇಟ್ ದುಂಬು ದೊಡ್ಡ ಕುಲ್ದೇರು ವಿಮಾನೋಡು ಮಾತಾಡುದು ನೌಲ ಅಮ್ಮಾಗ ಯಾನ್ ಪುಟ್ಟುನ ಟೈಮ್ ಬಿಡು ಪುಚ್ಚ ಬತ್ತನ ಮದ್ಮೆ ಹಾಕೊಂಡೆ ದೊಡ್ಡ ಮಸ್ತ್ ಇಷ್ಟ ಆಯ್ತಂಗೆ ಪುಚ್ಚೆ ಗಿಡ್ತಿರ್ಗೆ ಅಮ್ಮ ಹೆಂಗ್ ಗೊತ್ತು ನಾವು ಬ್ಯಾಗ್ ಹಿಡ್ಕೊಲೋಂದಿತ್ತು ಉಲೈಡ್ ಇನ್ನಿಗೊಳ್ಳಿಲ್ಲ ನಮ್ಮನ್ನ ಡೆವಲಪ್ ಆವೊಂದು ಮಸ್ತ್ ಪೊರ್ಲ ಒಂದೊಂದಿತ್ತೆ ಊರೆಲ್ಲ ಉಂಡು ಮುಳ್ಳು ನಮ್ಮ ಆಟದ ಬೋರ್ಡ್ ದೊಡ್ಡ ಇಲ್ಲದ ಆಟದ ಉಂದಾ ಓ ಎಂಕಲ್ ಇಲ್ಲದ ಆಟದ ಬೋರ್ಡ್ಗೆ ನಮ್ಮನ ಸಂದ ಸಂದ ಮಾಡ್ತೀರಿ ಪೂರ ಪೂರ್ದು ಕಾಲಿಗೆ ದೊಡ್ಡನ ಪೂರ್ದು ಚಿಗೆ ಒಂದು ಕಿನ್ನಿಗೋಳಿ ಬಸ್ ಸ್ಟ್ಯಾಂಡ್ ಅಂದ್ರೆ ನಮ್ಮ ಬಸ್ ಸ್ಟ್ಯಾಂಡ್ ಮಿತ್ತು ಎದುರುಡು ಉಂಡಾಯ್ತು ಮರತ ಎದುರುಡು ಅವುಲ್ ಮಿತ್ತು ರೈಟ್ ಸೈಡ್ ಉಂಡೆ ಅಂದು ಏನು ಫೋಟೋ ಎಲ್ಲ ಜೆರಾಕ್ಸ್ ಗೆ ಓಲ್ ಈ ಸೈಡ್ ಮತ್ತೆ ಪಸಂದ ಶಾರದಾ ಅಂದು ಎದುರುಡು ನಿನ್ನ ಅವ್ಲು ಎದುರುಡು ಎದುರುಡು ಲೈನ್ ಅಂದು ಫೋಟೋ ಇಂಚುಕೊಂಡ ಮುಲ್ಕಿ ದೊಡ್ಡನ ಪೂರ ಇಂಪಾರ್ಟೆಂಟ್ ಕೆಲಸ ಮುಗೀತದೆ ಎಂಕೊಲ್ಲಾರೇನು ಪೀರ ಇಲ್ಲಾಗ ಡ್ರಾಪ್ ಮಲ್ತ ಕಿನ್ನಿಗಳಿಗ ಇತ್ತೆ ಆನೇನ ಪಪ್ಪಾಗ ತಿಕ್ಕರೆ ಪಳ್ಳಿ ಪೋಂದುಲ್ಲೆ ತುಲೆ ಒಂದು ಫೇಮಸ್ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಮುಂಡ್ಕೂರ್ ಮುಂಡೇರಡು ಮುಲ್ಪ ನಾನಾ ಪಾಟೇಕರ್ ಡೊನೇಷನ್ಲ ಕೊರ್ತಿಗೆ ಆತ ಫೇಮಸ್ ಉಂಡು ಟೆಂಪಲ್ ಮುಂಡ್ಕೂರ್ ಕ್ರಾಸ್ ಮಲ್ತದ್ದು ಮುಲ್ಲೊಂಜಿ ಕುಡಂಜಿ ಕಿನ್ಯ ಸಿಟಿಗೆ ಎಂಕುಲು ರೀಚ್ ಆಯ ಉಂದು ಸಿಟಿ ಹಿಡ್ದು ನಮ್ಮ ಟೌನ್ ಒಂದೇ ಪನೊಲಿ ಬೆಳ್ಮಾನ್ ಪನ್ನೆತ್ತ ಪುದರ್ ಅವು ಬೆಳ್ಮಾನ್ ಬಸ್ ಸ್ಟೇಷನ್ ಅಲ್ಪ ಪೂರ ಬಸ್ ಪೂರ ಬತ್ತದು ಉಂತುಂಡು ಲೋಕಲ್ ಬಸ್ ಪೂರ ತೋ ಯಾನ್ ಎನ್ನ ಮುಲ್ಪ ಆಲ್ಮೋಸ್ಟ್ 20 ಇಯರ್ಸ್ ಸ್ಪೆಂಡ್ ಮಲ್ದೈತೆ ತೋ ಎಂಗ್ ನೆಟದ ಪೂರ ಮಸ್ತ್ ಗೊತ್ತುಂಡು ಇತ್ತೆ ಎಂಕುಲು ಸೂಡಾಗದ ರೋಡ್ ಉಡ್ಪೋಂದುಲ್ಲ ಅಂಚಾದ ಐತ ದ್ವಾರನ ಎಂಕುಲು ಎಂಟರ್ ಮಲ್ತೊಂದುಲ್ಲ. ಸೂಡ ದೇವಸ್ಥಾನ ಮಸ್ತ್ ಕುಡೊಂಜಿ ಫೇಮಸ್ ದೇವಸ್ಥಾನ ಅವುಗೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಉಂಡತೆ ಐಕ್ ಸಮಾನ ಆದುಂಡುಗೆ ಅಲ್ಪ ನಿಗ್ಲೆ ಏನೇನು ನಾಗದೋಷ ಏನೇನ ಪ್ರಾಬ್ಲಮ್ ಇತ್ತಂಡ ಅವ್ಲು ಪೋದು ನಿಗುಲು ಪೂಜೆ ಮಲ್ತಾಡ ಪೂರಾ ಪರಿಹಾರ ಆಪುಂಡು ಮೂಲು ವರ್ಷಗ್ ಒಂಜಿ ಸರ್ತಿ ಸೂಡ ಷಷ್ಠಿ ಪಂದಲ ಆಪುಂಡುಗೆ. ಸೊ ಮಸ್ತ್ ಊರ್ದ ಜನಕುಲು ಪೂರ ಒಟ್ಟುಗಾದ್ ಈ ಷಷ್ಠಿಗ್ ಬರ್ಪೇರು ಬೊಕ ಎಡ್ಡೆ ನೆಟೆ ಮಸ್ತ್ ಮಾನ್ವೇರು ಈ ದೇವಸ್ಥಾನ ಕಲೆ ಕಲೆತ ದೇವಸ್ಥಾನ ಬೊಕ ನಮನ ಊರುಡು ಉಂಡತೆ ಒಂಜೊಂಜಿ ಕಿಲೋಮೀಟರ್ ದೂರಗ್ ಒಂಜೊಂಜಿ ದೇವಸ್ಥಾನ ಉಂಡು ಪನ್ಪೇರು ಅವು ನಂಬಿಕೆ ಉಂಡು. ಸೊ ಹಿಂಗೆ ಮಸ್ತ್ ಖುಷಿ ಆಪುಂಡು ಯಾನ್ ಮೂಲು ಪುಟ್ಟುದೆ ಬಂದು ಐತೆ ತುಲೆ ಒಂದೊಂಜಿ ಬ್ರಿಡ್ಜ್ ಎಂಕುಲು ಕ್ರಾಸ್ ಮಲ್ತೊಂದುಲ್ಲ ಮುಲ್ಪ ಪರಿಸರ ನೇಚರ್ ಪೂರ ಏತ್ ನಿಗ್ಲೆಗ್ ತೂವರೆ ತಿಕ್ಕೊಂಡು ಬನ್ನಗ ಎಂಕುತು ಮಸ್ತ್ ಖುಷಿ ಆಪುಂಡು ನಿಗ್ಲೆಲ್ಲ ಮಸ್ತ್ ಖುಷಿ ಆವೊಂದುಂಡು ಎನ್ನುವೆ ಯಾನ್ ತುಲೆ ಕಾಡ್ದ ಮಧ್ಯಡ್ ಮಲ್ಲಾತಿನಿ ಎಂಕುಲು ಆಲ್ಮೋಸ್ಟ್ ಇತ್ತೆ ರೀಚ್ ಆಯ ಪೇಂಟೆಡ್ದು 2 ಕಿಲೋಮೀಟರ್ ಉಲಾಯಿ ಎನ್ನ ಇಲ್ಲುಂಡು ಫಾರೆಸ್ಟ್ ದ ಮಧ್ಯಡು ಕಿನ್ಯ ಫಾರೆಸ್ಟ್ ಅಂದೆ ಪನೊಲಿ ನೆಟೆ ಪೂರ ಯಾನ್ ನಡ್ತೊಂದು ಪೋಂದಿತ್ತಿನ ಒಂದು ತಾದಿ ಡೈಲಿ ಯಾನ್ ಸ್ಕೂಲ್ ಬೊಕ ಕಾಲೇಜ್ ಯಾನ್ ನಡ್ತೊಂದು ಪೋಂದಿತ್ತೆ ಬೊಕ ಬೊಕ ಸ್ಕೂಟಿ ಬೊಕ ರಿಕ್ಷಾ ಅಂಚ ಪೂರ ಬತ್ತಿಂತೆ ಐಟ್ ನಮ್ಮ ಟ್ರಾವೆಲ್ ಮಲ್ತೊಂದಿತ್ತ ತುಲೆ ನೆಟೆ ಈ ಕಾಡ್ದ ಮಧ್ಯೊಡ್ಲ ಎಂಕಲ ಇಲ್ಲ ಪೂರ ಶಾರ್ಟ್ ಕಟ್ಸ್ ಉಂಡು ಕೆಲವು ಬಟ್ ಇತ್ತೆ ಪೋರೆ ಪೋಡಿಗೆ ಆಪುಂಡು ಮಸ್ತ್ ಟೈಮ್ ಹಾಳಾತುಂಡು ಇತ್ತೆ ತೋ ಇತ್ತೆ ಏರ್ಲ ಇಂಚ ಶಾರ್ಟ್ ಕಟ್ ತಾದಿಡ್ ಬರ್ಪುಜೆರ್ ಆಲ್ಮೋಸ್ಟ್ ಯಾನ್ ತುಲೆನ್ ಇಲ್ಲ ರೀಚ್ ಆಯ್ ನಿಗ್ಲೆಲ್ ತೋಜೊಂದುಂಡೆ ಬೊಲ್ದು ಬೊಲ್ದು ಅವು ಎಂಕಲ್ನ ಕಿದೆ ಬೊಕ ತುಲೆ ಉಂದು ಎಂಕಲ್ನ ಇಲ್ಲು ಮಸ್ತ್ ಎಂಕ್ ಸಂತೋಷ ಎನ್ನ ಇಲ್ಲ ಬತ್ತೆ ಮಸ್ತ್ ಟೈಮ್ ಬೊಕ್ಕ ಪೊಪ್ಪ ತಿಕ್ಕರೆ ಒಯ್ದೆ ಪಪ್ಪ ಎಂಕ್ಲೆಗೋಸ್ಕರ ವೆಯ್ಟ್ ಮಲ್ತೊಂದಿತ್ತೆರ್ ತುಲೆ ಎದುರುಡೆ ಉಂತುದಿತ್ತೆರ್ ಚಿಂಟು ಮಲ್ಲಾತುಂಡು ಪಾಪ ನಾಯಿ ಪಾಪ ಉದಿಯನ ನೇಲುನು ಅಲ್ಲೇ ವೀಡಿಯೋ ಬರೋದಿಲ್ಲ ಪಾಪ ಪಾಪ ವೀಡಿಯೋ ವೀಡಿಯೋ ಬರೋದಿಲ್ಲ ಮಿನ್ನಿ ಓನಿ ಬಾಬು ಚುಕ್ಕು ಒಂದು ಪುಚ್ಚೆಗೆ ಬೈದಿನ್ಗೆ ಇಲ್ಲಾಗವೇ ಒಂದೇನ ನಮ್ಮ ಕೊಣಸುಗ ಆಟದಾನಿದ ಯಾವಣೈತು ఒక ಪಪ್ಪ ಎಲ್ಲೆಂಚ ಆಟೋ ಬರೋಂದುಲ್ಲೇರು ಎಂಚಲ ఒక ಮೂಲಿತ್ತೆ ಕುಲ್ಲರೆ ಟೈಮ್ ತಿಕ್ಕುಣ ಹೆಚ್ಚೆ ಗೊತ್ತುಜಿ because ಎನ್ನ ಹಸ್ಬೆಂಡ್ಲ ಬೇಗ ಪಿದಾಡೊಂದುಲ್ಲೇರತೆ ಆ ಟೈನ ಬೆರಿಕೆ ಪಿದಾಡೊಂದುಲ್ಲೇರು ಆರು ಹೆಂಗೆ ಮುಲ್ ಕುಲ್ಲರೆ ಉಂಡು ಪಪ್ಪ ನಟ್ಟು ಅಂತ ಗೊತ್ತು ದಾದಲ್ಪನೊಂದು ತೂಕ ಮುಲ್ಪ ಕುಲ್ಲೇಡು ನಿಗ್ಲೆ ಮುಲ್ತಲ್ಲ ಆ್ಯಂಡ್ ಟೂರ್ ತೊಜಪಾವೆ ಪಳ್ಳಿ ಎನ್ನ ಊರು ಪಪ್ಪನ ಊರು ಸೊ ತೂಕ ದಾದ ಪೋಣೊಂದು ಮೇರೆನ್ನ ಪಪ್ಪನ ಅಮ್ಮ ಆ ರೀತಿ ಇಜ್ಜೆರ್ ತೀರ್ಪೋತೇರ ಅప్పుడు ಎಂಕಲ್ನ ಫ್ಯಾಮಿಲಿ ಕೊಲಾಜ್ ಮಲ್ದೇರು ಫೋಟೋ ತಗೊಳ ಬೇರೆ ಎಂಕಲ್ ಅಪ್ಪೆ ಪಂದಲೆತ್ತೊಂದಿತ್ತ ಎನ್ನ ದೊಡ್ಡ ನೆಟ ಮಸ್ತ್ ಉಂಡು ತಿರುಗುನಲ್ಕ ತುಲೆ ಮುಲ್ಪ ಮಸ್ತ್ ಪೂರ ತಿರುಗರಂಡು ಅವು ಎದುರು ಪಾದೆ ಒಂದು ಎದುರು ಎಂಕಲ ಕಂಡ ತುಲೆ ಅವಳು ಒಂಜಿ ಪಾದೆ ತೋಜೊಂದುಂಡತೆ ಮಲ್ಲ ಇತ್ತು ನಾವು ದುಂಬು ಬಟ್ ಇತ್ತೆ ಕೆತ್ತು ಕೆತ್ತು ಕಿನ್ನೆ ಮಲ್ದಿರವೇನು ನೇಚರ್ ಮಸ್ತ್ ಲಾಯ್ಕ್ ಉಂಡು ಜೀರಾ ಬೀರ ಬೊಚ್ಚಿ ಎಂಕ ಸುರುಟು ಇನಿ ಮುಲ್ ಕುಲ್ಲಾರ ಆಪುಜ ನಮಕ್ಕ ಹಾ ಇನಿ ಮುಲ್ ಕುಲ್ಲಾರ ಆಪುಜ ಕುಲ್ಲಾರ ಆಪುನು ಪ್ರಾಬ್ಲಮ್ ಇತ್ತು ಮುಲ್ ಕುಲ್ಲೇಡ ಬಕ್ಕ ನಂಗೆ ಕಾಲು ಬೋತ್ ಕೆಲಸ ಇತ್ತು ನಾವು ಬೋತ್ ಓಡಿ ಅಂತ. ಆ್ಯಕ್ಚುಲಿ ದೊಡ್ಡನೆಲ್ಲಡ ಆಟ ಉಂಡತೆ ಎಂಕಲ ಮುಲ್ ಕುಲ್ಲಾರ ಮಸ್ತ್ ಮನಸ್ಸು ಉಂಡು ಒಪ್ಪನೇ ಇಲ್ಲತ ಲೈಕ್ ಪರ ಮೂಲು ಕೋರಿ ಮಾಸ ತಿಂದ ಇಜಿಡ ಮುಲ್ ಕುಲ್ಲಾರ ಎನ್ನ ಎನ್ನ ಲೈಫ್ the maximum time ಯಾನ್ ಮೂಲ್ ಸ್ಪೆಂಡ್ ಮಲ್ದಿನ ಮಸ್ತ್ ಮೆಮೊರೀಸ್ ಉಂಡು ಮೂಲ್ಯನ್ನ ಗೊತ್ತುಂಡ ಇರೇಗ್ ಮಸ್ತ್ ಮೆಮೊರೀಸ್ ಉಂಡು ಅಂಚಪ್ಪುನಾಗ ಗೊತ್ತುಜಿತ್ತೆ ದಾದ ಆಪುಣೊಂದು ಮೂಲೆಂಕ್ ತಿರ್ಗರ ಎತ್ತಂಡು ನಿಗ್ಲೆ ನೆಟದ ನೇಚರ್ ಪೂರ ತೊಜಪಾರ ಎತ್ತಂಡು ಎಡ್ಡೆಡ್ಡೆ ಪ್ಲೇಸಸ್ ಉಂಡು ತೂಪಿನಲ್ಕ ತೋಡು ಪಾದೆ ಕಾಡು ತೋ ಬರಿತ ಇಂಕಲ್ನ ಪೂರ ನೇಬರ್ಸ್ ನಗುಲು ಆಗಲೇ ಪೂರ ನಿಗ್ಲಿಗೆ ಇಂಟ್ರೊಡಕ್ಷನ್ ಮಲ್ಪರ ಎತ್ತಂಡು. ಬಟ್ ಗೊತ್ತುಜಿ ದಾದಂದು ಆಟದ ಬೇರಿಕೆ ಮೊಗುಲು ಪಿದಾಡೊಂದುಲ್ಲೇರು ಹಸ್ಬೆಂಡ್ ನಗುಲೆನ್ನ. ಸೊ ಯಾನ್ ಕುಳ್ಳೋಡ ಬೊರ್ಚ ಇತ್ತೆ ಮಲ್ಲ ಕನ್ಫ್ಯೂಷನ್ ಉಂಡು ದಾಲ ಪ್ಲ್ಯಾನಿಂಗ್ ಇಜ್ಜಿ. Let's see ಏನು ಆಪುಂಡು ಪಂದು ಫ್ಲೋ ತೊಟ್ಟೋಗಿ ಪೋಂದಿಪ್ಪುಗ ನಮ್ಮ ಮತ್ತೆ ಒಂದು ಉಗ್ಗೆಲ್ ಓಯ್ ಉಗ್ಗೆಲ್ ನನ್ನ ಬಾಲ್ ಬುರ್ದುಂಡು ಏತ್ ಎಕ್ಸೈಟೆಡ್ ಆಯರ್ ತೂಲೆಗೆ ಉಗ್ಗೆಲ್ ಬಾಲ್ ಉಂಡು ಪನ್ನೇಕ್ ಬಾಲ್ ಉಂಡು ಪನ್ನೆಗೆ ಏತ್ ಎಕ್ಸೈಟೆಡ್ ಆಯ್ನಿ ದಾಗಿ ಈತ್ ಎಕ್ಸೈಟೆಡ್ ಇತ್ತು ಯಾನು ಖಾಲಿ ಲೆಪ್ಪುನಲ್ಲ ಬರ್ಪುಜಾರ್ ಫುಟ್ಬಾಲಾ ಫುಟ್ಬಾಲ್ ಬಣ್ಣ ನಮ್ಮ ಕಲ್ತ ಎನ್ನ ಡಾಗಿನ ಎನ್ನೊಂದು ನಮ್ಮನ ಬೆಳ್ಳಿಂದ ತಿರ್ತದೆ ಫುಟ್ಬಾಲ್ ದಾದ ಗೆಪ್ಪರ ಟ್ರಾಲ್ಪನ ಲಾಗಿ ಹೊರ ತಿರ್ತ ಒಂದೇ ಇರೆ ಎಂಕುಲ್ ಬುಕ್ ಪುಸ್ತಕದ ಮಧ್ಯಡ್ದಿ ಒಂದಿತ್ತ ಒಂದೇತ ಇರೇನ ಪುಸ್ತಕದ ಮಧ್ಯಡ್ದಿಂಡ ನೆಟ್ ಬೇರ್ ಬರ್ಪೋಣ ನೆಟ್ ಇಂಚ ರೂಟ್ಸ್ ಪೂರ ಬತ್ತದ ಮೇ ಬಿ it ಕುಡೊಂಜಿ ಇರೆ ಕೊಡ್ದಿਉಣ ಅಂದ್ ಸತ್ಯ ಇದಕ್ಕೆ ಯಾನ್ ಪ್ರೂಫ್ ಮಲ್ತು ತೋಜ ಪಾಡೊಂದು ಮೇರ್ ಸುಳ್ಳು ಪನ್ನೊಂದುಲ್ಲೆ ಒಂದು ಒಂದು ಇಲ್ಲ ಒಂದೇ ಇರೆ ಯಾನು ಟ್ರೈ ಮಲ್ದೆ ಒಂದು ಬುಕ್ದ ಮಧ್ಯದಿಂದ ಇಟ್ಟು ಬೇರ್ ಬರ್ಪೋಣ ಏನ ಪಪ್ಪಾಗ ಪ್ಲಾಂಟಿಂಗ್ ಪಣ್ಣ ಭಾರಿ ಇಷ್ಟ ಪ್ಲಾಂಟಿಂಗ್ ಮಲ್ಪುನು ಗಾರ್ಡ್ನಿಂಗ್ ಮಲ್ಪುನು ಹೊಸ ಹೊಸ ಟೈಪ್ದ ಫ್ಲವರ್ಸ್ ನಡ್ಪಿನಿ ಐಕಲ್ ನಾ ಕೇರ್ ಗೆತ್ತೊನ್ನು ಮಸ್ತ್ ಲೈಕ್ ಮೇಂಟೈನ್ ಮಲ್ಪೇರ್ ಅಲ್ಪಲೊಂಡು ಒಂದು ಪೂರ ಕಂಗದ ಮರ ತಾರೈದ ಮರ ಪೂರ ಉಂಡು ನೆಟೆ ದುಮೇನ ಪಪ್ಪ ಬಾಂಬೆ ಇತ್ತೇರ ಅದಾಗ ಯಾನ್ಲೆ ನಮ್ಮಲ್ಲ ಮಾತ್ರ ಇತ್ತ ನೆಟೆ ಇರುವೆರೆ ಈತ್ ಮಲ್ಲ ಇಲ್ಲಾಡು ಅಲ್ಲ ಈತ್ ಮಲ್ಲ ಇಲ್ಲಾಡು ಅದಾಗ ಒಂದೇಕ್ ಯಾನ್ ಕಾಲೇಜ್ ಇರ್ದು ಬರ್ಪಿನವೇ ಕಾಲೇಜ್ ಇರ್ದು ಬತ್ತದ ನೆಕ್ಲೆ ಪೂರ ಗಿಡಕ್ಕೆ ನೀರು ಪಾಡೈತೆ ಡೈಲಿ ಗೊತ್ತು ನೀರೇಗ ಡೈಲಿ ನೆಕ್ಲೆ ನೀರು ಪಾಡೈತೆ ಬೊಕ್ಕ ಯಾನ್ 11th ರೂಪನ ಏನ ಪಪ್ಪ ಊರು ಬತ್ತು ಶಿಫ್ಟ್ ಆಯರ್ ಬೊಕ್ಕ ಒಂದು ಆರೆ ಪೂರ ತಗೊಂಡಿತ್ತು ಬೊಕ್ಕ ಎಂಕಲೆಲ್ಲ ಪುಚ್ಚೆ ಬತ್ತಡು ಪುಚ್ಚಲೆಂತ ಅಂಕರ ಸ್ಟಾರ್ಟ್ ಮಲ್ತೆ ಯಾನು ಹಾಂ ಓಲುಂಡು ಓ ಪುಚ್ಚೆ ಅವಲುಂಡು ಏನೋ ಓದಾತೀನಿ ತಾದೆ ಮುಂಚಿಯಾ ಆತ ಈತಿತ್ ಮಲ್ಲ ಉಂಡ నువ్వు అక్కడ రెట్టు సుడి ಅವడిಗೆ ಗೋಕಾಪಂಡೆ ನೆಟೆಂಕಲ ಮಲ್ಲಿಗೆ ತೋಟ ಬೊಕ್ಕ ತರಕಾರಿದ ತೋಟ ನೆಟೆ ಉಪ್ಪುನು ಒಂದು ಒಂದು ರಾಮ್ಫಲದ ಮರ ತೋಜು ಪಾಪ ಒಂದು ರಾಮ್ಫಲ ಆತ ನೆಟ್ ಆಪೋಜಿತ್ತೆ ಅಲ್ಲ ಅವ್ರು ಗುಜ್ಜೆ ಎದುರುಡು ಅಬ್ಬಲಿಗೆದ ಗಿಡ ಏನ ಪೂಜೆ ಉಂಡವಲ್ಲ ಏನೊಂದುಂಡು ಬಸಲದ ದೊಂಪ ಅವು ಮಶ್ರೂಮ್ ಅತ್ತು ಅವು ಸೂರಂದ ಸೂರಂದ ಒಂದು ಒಂದು ವಾಸನೆ ಅಪ್ಪುಂಡು ಮಸ್ತ್ ಅಂಡ ದಾನಿ ಇತ್ತೆ ವಾಸನೆ ಇಜ್ಜಿ ಪಾಪ ಅಂದ ಬೊಕ ನೆತ್ತ ಬರೀಟೀನೆ ಪಾಪ ಅವು ಸೂರನೇನ ಒಂದುಲ ನೆತ್ತ ಒಂದುಂಡತೆ ಒಂದು ಸೂರಂದ ಪೂ ನೆತ್ತ ವಾಸನೆ ಗೆತ್ತೊಂಡ್ರೆ ಆಪುಜಿ ಮಸ್ತ್ ವಾಸನೆ ಈತ್ ಪಣ್ಣಾಗ ಏನನ್ನ ಸೈದಿನಲ್ಕ ವಾಸನೆ ಹಾಕೊಂಡು ಬದನೆಕಾಯಿ ಬದನೆದ ಗಿಡ ಒಂದು ಬೇವರದ ಮರ ಎನ್ನ ಅಜ್ಜಿಲ್ಲಳ್ಳ ಮಲ್ಲ ಮರ ಉಂಡು ಬೊಕ್ಕ ಮೂಲು ಪಪ್ಪನೆಲ್ಲಾಡ್ಲಾತೆ ಎಂಗ್ಲ ಯಾಪಲ ನೆತ್ತ ಕಮ್ಮಿ ಬೂರ್ದುಜಿ ಕೈಪು ಪೂರ ಪಾಡ್ರೆತ್ತನ ಕೊಯ್ದು ಪತ್ತೊಂಪೊಂಡ ಅಂದ್ ಬೊಕ ಒಂದು ಮಲ್ಲಿಗೆದ ಗಿಡ ಒಂಜಿ ಟೈಮ್ ಎಂಚ ಐತನ್ ಪನ್ನ ಎಂಕುಲು ಎಂಗ್ಲ ನೇಬರ್ಸ್ ಜನಕ್ಲೆನ್ ಎಂಕುಲು ಲೆತ್ತೊಂದಿತ್ತ ಮಲ್ಲಿಗೆ ಕಟ್ಟುಕೊರ್ರೆ ಆತ ಆವೊಂದಿತ್ತನ್ ರಾಶಿ ರಾಶಿ ಇತ್ತೆ ಅಂಚೂರು ಕಮ್ಮಿ ಆತನ್ ತೋಜುಂಡು ನೆತ್ತ ಪರಿಮಳ ಸೇಮ್ ಕೊರಿಯಾಂಡರ್ ಲೀವ್ಸ್ ಉಂಡತೆ ಧನಿಯಾ ಪತ್ತ ಐತಲ್ಕಲ್ ಸ್ಮೆಲ್ ಬರ್ಪುಂಡು ಉಂದೇನ್ ಒಂದು ಸ್ಮೆಲ್ ಪೂರ ಸೇಮ್ ಉಪ್ಪುಂಡು ಬಟ್ ನೆಟ್ ಒಂಜಿ ಡಿಸ್ಅಡ್ವಾಂಟೇಜ್ ಪಣ್ಣಗ ನೆಟ್ ಮುಳ್ಳು ಇಪ್ಪುಂಡು ಆ್ಯಕ್ಚುಲಿ ಮುಳ್ಳು ಉಪ್ಪುಂಡು ಅತೆ ಉಂದೆನ್ ಗೆಪ್ಪೊಡು ಆಪುಂಡು ಬೊಕ್ಕ ಬೊಕ್ಕದ ಪೂರ ಸೇಮ್ ಉಂಡು ಖಾಲಿ ತೂವರೆ ಬೊಕ್ಕ ನೆತ್ತ ಅಪೀರೆನ್ಸ್ ಒಂಚೂರು ಚೇಂಜ್ ಟೇಸ್ಟ್ ಸ್ಮೆಲ್ ಬೊಕ್ಕ ಸೇಮ್ ಒಂದು ಇರೆತ ಮರ್ದು ಮಲ್ತದ ಜೋಕ್ಲೆ ಕೊರ್ಪೆರತೆ ಶೀತ ಕಫ ಅಂಡ ಒಂದು ಐತ ಇರೆ ಕರಿಪತ್ತ ಎಂಕ್ಲೆ ಕಮ್ಮಿ ಇತ್ತು ಜಿನೆಟೆ ಕಿಚನ್ದ ಪಿರವಡೆ ಬೊಕ್ಕ ಗಂಡುಗಾಯಲ್ಲ ಅಲ್ಲೇ ನೆಟೆ ಪಪ್ಪಾಯ. ಚಿಕ್ಕದು ತರ ಅಲ್ಲಲ್ಲಿ ಎದುರುಡು ಮರ ತೂಯರ ಏನ ಕುಡನ್ಸರ್ತೀಯ ನೀ? ಅದೇ black pepper, black pepper black pepper ದುಂಬಲೆ ಆಯ್ತಾನ. ಒಂದು ತುಲ ಬಾರದ ಮರ, ಒಂದು ಚಿಕ್ಕದ ಮರ ಎದುರ್ದ ಗೇಟದ ಎದುರುಡಂಡು ನಟಿದ ಪೂ ಪೂಜೆ ಪಾರಿಜಾತೋಡು. ಕಮ್ಯುನಿಸ್ಟ್ ಕೊಡಿ ಕಡೆ ಉಂಡು ಪಾಪ. ಓ ಕಮ್ಯುನಿಸ್ಟ್ ಹತ್ತೊಂದು ಐತಾನೆ ಆಯ್ತಾ. ಇದೇ ಒಂದು ಬಿಜಿಕ್ರ ತುಂಬು ನಾಲ್ಕು ಕುತ್ತರಿ. ಅದೇ ಬಿರಿಯಾನಿ ತಪ್ಪು ಒಂದು ಬಿರಿಯಾನಿ ಪೂರ ಪಾಡ್ನ ಐದು ಸ್ಮೆಲ್ ಬರ್ಪುಣಿಗೆ. ಒಂದು ಬಿರಿಯಾನಿದ ಬಿರಿಯಾನಿದ ಜೋ ರೈಸ್ ಉಪ್ಪುಣತ ಐತ ಸ್ಮೆಲ್ ಬರ್ಪಿನ ಪಾಪ. ಅದೇ ತೇಜ್ ಪತ್ತದ ತೇಜ್ ಪತ್ತ ನಂದು ತೇಜ್ ಪತ್ತತ್ತು ಪರಿಮಳ ಅವು ಇಂಚ ಉಂದು ಮಲ್ಪಡಪ್ಪಣ ಐತ ಪೂರ ಫ್ಲೇವರ್ ಬರ್ನಾಗ ಫುಲ್ ರೂಮ್ ಪರಿಮಳ ಅರ್ಪಣ್. ನೆಟಕ್ಕೆಲ್ಲ ಗಿಡ ಉಂಡು. ಒಂದು ಬಾರದ ತೋಟ ನೆಟೆ ಫುಲ್ ಅಂತ ಜಂಗಲ್ ಉಂಡು. ಬೊಚ್ಚಾನಿನ ನೆಟೆ ಗಿಡಕುಲುಳ್ಳ ಪೂರ ಕಾಟ್ ಗಿಡಕುಲು ಪೂರ ಪಕ್ಕ ಪೂರ ಬಾರದ ಮರಕುಲು. ಈ ಗಿಡೊಟ್ಟು ದುಮ್ಮೆಂಕುಲು ಗೊಬ್ಬೊಂದಿತ್ತ ನೆಟ್ ಫೈಟ್ ಮಲ್ತೊಂದಿತ್ತ ಇಂಚೊಪ್ಪುಣತೆ. ಈಗ ಇಂಚ ಲಾಕ್ ಮಲ್ತದ ஒரு ಇಂಚು ಸೈಡ್ ವೈಪುನು ஒரு ಇಂಚು ಸೈಡ್ ಇಂಚ ಒಯ್ತದ ಗೊಬ್ಬೊಂದಿತ್ತ ಎಂಕುಲು. ಅಂಚಿಡ್ ಪೂರ ಫುಲ್ ಕಾಡು ಫುಲ್ ಪನ್ನಾಗ ನೆಟೆ ಸುತ್ತ ಕಾಡು ಕಾಡ್ದ ಮಧ್ಯಡು ಒಂದು ಇಲ್ಲು ನಮನ ಗ್ರೇಟ್ ಅತೆ. ಕಾಡ್ದ ಮಧ್ಯಡು ಬದುಕರಾತೆ ಸುಲಭ ಇಜ್ಜಿ. ಕಾಡ್ದ ಮಧ್ಯಡು ಮಧ್ಯಾಹ್ನ ನೆಟೆ ಚಿರತೆ ಕಾಡು ಪಂಜಿ ಕೂಡ ಕಾಡು ಎರುಗೆ ಅಂಚ ಪೂರ ಕೆಲವು ಪೂರ ಇತ್ತಂಡು. ಬಟ್ ದಾಲ ತೊಂದರೆ ಆತಜಿ ಮನುಷ್ಯಾಗ. ನೆಟೆ ಕೆಲವರ ನಾಯಿ ಪೂರ ಪತ್ತೊಂಪೋತು ಚಿರತೆ ಮಸ್ತ್ ಪೂರ ಪೋಡಿಗೆ ಎತ್ತನು ಒಂಜಿ ಟೈಮ್ ಉಡ್ತು. ಲಾಸ್ಟ್ ಇಯರ್ ನಮ್ಮ ಮದ್ಮೆದ ಟೈಮ್ ಉಡೆ ಎಂಗಲ್ ಎಲ್ಲಡೊಂಜಿ ಕಿನ್ಯ ಪಪ್ಪಿ ಇತ್ತು ನಾವೇನು ಪತ್ತೊಂಪೋದಿತ್ತು ದಾದಂದೇ ಗೊತ್ತುಜಿ ದಾದ ಪತ್ತೊಂಪೋತೀನಿ ಬಂದು. ಸೊ ಎಂಗುಲ್ ಚಿರತೆ ಪಂದೆ ಅನ್ನದೆ because ಸ್ವಲ್ಪ ಲೋಕಲ್ ಜನಕುಲು ಪೂರ ತೂದಿತ್ತೆರ್ಗೆ. ಇಲ್ಲ ಒಂದು ಕಾಡು ಒಂದು ಎಂಕಲ್ ಹಾಕಿದ್ದೆ. ಎನ್ನ ಚೈಲ್ಡ್ಹುಡ್ ಯಾನ್ ಮೂಲ್ ಸ್ಪೆಂಡ್ ಮಲ್ದಿನಿ ಇಲ್ಲಾಡು. ಬೊಕ್ಕ ಇತ್ತೆ ಪೂರ ಪೊಪ್ಪಗ್ ಪೂರ ತಿಕ್ಕುದಾಣ್ ಎಂಕುಲು ಇತ್ತೆ ಇಲ್ಲಾಗ ಪಿರ ಪಿದಾಡೊಂದುಲ್ಲ ಕಿನ್ನಿಗೋಳಿಗ್. ಒಂಜಿ ಗಂಟೆದ ತಾದಿ ಉಂಡು ಪಳ್ಳಿಡ್ದು ಕಿನ್ನಿಗೋಳಿ. ಸೊ ಗಾಡಿಡ್ ಪೂರ ಬೇಗ ಪೋಲಿ ಬಸ್ ಇಟ್ಟು ಪೂರ ಮಸ್ತ್ ಟೈಮ್ ತಾಗೊಂಡು. ಪಪ್ಪ ತಾಟ್ ಪತ್ತೊಂಬರೊಂದುಲ್ಲೆ. ಕ್ಯಾಶು ನೆಟ್ ತೋಜೊಂದುಂಡೆ ಮತ್ತೆ ಇಲ್ಲಾಲೆ ನೆಟೆ ಕ್ಯಾಶು ನೆಟ್ ಉಂಡು ಮಸ್ತ್ ಆಂದಿತ್ತು ದೊಮ್ ನೆಟ್ ಎಂಕುಲು ಕಲ್ಲುಡು ಹಾಕದು ಪೂರ ಕೊಯ್ದು ತಿನ್ನೊಂದಿತ್ತ. ದೊಡ್ಡನೆಲ್ಲಡ ಆಟ ಇತ್ತಿನ ಹೆಸ್ರಾದ್ ಎಂಕ್ ಮೂಲು ಜಾಸ್ತಿ ದಿನ ಕುಲ್ಲರೆ ಆಯ್ಜಿ. ಇಂಚ ಫಸ್ಟ್ ಟೈಮ್ ಆಯ್ನಿ ಪೋಯಿನ ಬೆರಿಕೆ ಪಿರ ಬತ್ತಿನ ಬಂದು ತೂಕ ಎಂಕ್ ಚಾನ್ಸ್ ತಿಕ್ಕಂಡ ಯಾನ್ ಪೊಪ್ಪನೆಲ್ಲಡ್ ಕುಲ್ದು ನಿಗ್ಲೆ ಬೊಕ್ಕಲಾತ್ ವಿಲೇಜ್ ಟೂರ್ ತೋಜಪಾವೆ. ಕಂಬೇರ್ಲ ಅಲ್ಪ ಪೂರ ದರ್ಶನ ಪೂರ ಆಪುಂಡು. ಬಟ್ ಇತ್ತೆ ನೆಟ್ಟ ಬಲ್ಲೆ ಆತುಂಡು. ಪ್ರತಿ ವರ್ಷ ಆಪುಂಡು. ಪ್ರತಿ ವರ್ಷ ಆಪುಂಡು ಅದಮ್ಮ ಒಂದು ವರ್ಷ ವರ್ಷ ಬೊಕ್ಕ ನೆಟೆ ಪೂರ ಡಾಂಬರ್ ರೋಡ್ ಇತ್ತು ಜಿ. ಉಲ್ತಲೆ ಸೋಲಾರ್ ಲೈಟ್ ಡಾಂಬರ್ ಪಾಡ್ದೇರು ಪೂರ ಡೆವಲಪ್ ಆತ ನಮ್ಮನ ಊರು. ದುಂಬು ಮಣ್ಣದ ರೋಡ್ ಇತ್ತ ದುಂಬು ನಡತೊಂದು ಪೋಂದಿತ್ತೈತೆ ಇಲ್ಲೆಲ್ಲ ಗಾಡಿಲುಲ್ಲ. ತುಲೆ ಪಳ್ಳಿ ಪೇಂಟೆ ಎಂಕ್ಲೆಗ್ ಏನಲ ಬೋಡಾಂಡ ಇಡೇಗೆ ಬರೋಡಾಪುಂಡು. ಬೊಕ ಒಂದು ಪೊಸ ತಾಯಿನಂಚಿತ್ತಿನ ಮಲ್ಲ ಹಾಲ್ ಬ್ಯಾಂಕ್ವೆಟ್ ಉಂದೆ ಪನೊಲಿ ಮದುಮೆ ಫಂಕ್ಷನ್ ಪೂರ ಏನಲ ಇತ್ತಂಡ ಈ ಹಾಲ್ ಆಪುಂಡು. ಮಸ್ತ್ ಪಾಶ್ ಉಂಡು ಉಲಾಯ್ಡ್ ಪೂರ. ಬೊಕ್ಕ ಪಳ್ಳಿಡ್ ಎನ್ನ ಮಸ್ತ್ ಮೆಮೊರೀಸ್ ಉಂಡು. ಯಾನ್ ಎನ್ನ ಮೂಲು ಸ್ಕೂಲಿಂಗ್ ಕಾಲೇಜ್ ಬೊಕ್ಕ ಪೋಸ್ಟ್ ಗ್ರಾಜುಯೇಷನ್ ಪೂರ ಮುಲ್ಪೊಡ್ದೆ ಮಲ್ದಿನಿ. ಯಾನ್ ಸೆಕೆಂಡ್ ಸ್ಟ್ಯಾಂಡರ್ಡ್ ಮುಟ್ಟ ಬಾಂಬೆಡ್ ಇತ್ತೆ. ಎನ್ನ ಪಪ್ಪ ಅಮ್ಮ ಪೂರ ಬಾಂಬೆಡ್ ಇತ್ತೆರ್. ಬೊಕ ಎನ್ನ ಅಮ್ಮಗ್ ಹುಷಾರಿಜ್ಜಿ ಪಂದ್ ಎಂಕುಲು ಊರುಗು ಶಿಫ್ಟ್ ಆಯ. ಬೊಕ್ಕ ಎನ್ನ ಪಪ್ಪ ಬಾಂಬೆಡ್ ಕೆಲಸ ಮಲ್ತೊಂದಿತ್ತೆರ್. ಯಾನ್ಲ ನಮ್ಮಲ ಇರುವೆರ್ ಇತ್ತ ಅಲ್ಪ. ಬೊಕ್ಕ ಎನ್ನ ಕಸಿನ್ಸ್ನಕುಲು ಪೂರ ಬಾಂಬೆಡ್ ಇತ್ತೆರ್. ಅಕುಲು ರಜೆಟ್ ಪೂರ ಬರೊಂದಿತ್ತೆರ್ ವಿಸಿಟ್ ಮಲ್ಪರೆ. ಬೊಕ ಯಾಪಲ ಎಂಕುಲು ಪಿರ ತಿರುಗುದು ಬಾಂಬೆ ತೂತುಜ. ಮೂಲೆ ಇತ್ತ ಮೂಲೆ ಮಲ್ಲೆ ಯಾನ್ ಮುಲ್ಪ ಬತ್ತ್ ಕನ್ನಡ ಕಲ್ತೆ. ಸೊ ಮಸ್ತ್ ಪೂರ ಸ್ಟ್ರಗಲ್ಸ್ ಉಂಡು ಎನ್ನ. ಯಾನ್ ಆ ಕಾಡ್ದ ಮಧ್ಯೊಡು ನಡತೊಂದು ಪೋದು ಸ್ಕೂಲಿಂಗ್ ಮಲ್ದೆ ಎನ್ನ. ಸೊ ಉಂದೆತ ಬಗ್ಗೆ ಯಾನ್ ಡೀಟೇಲ್ ಆದ್ ಒಂಜಿ ದಿನ ಪನ್ಪೆ. ಸೊ ಇಂದು ತೂನಗ ಎಂಕ್ ಒಂತೆ ಬೇಜಾರಾವೊಂದಿತ್ತಂಡು ಪೋನಾಗ ಇಲ್ಲಗ ಪಿರ ಮಸ್ತ್ ದೂರ ಉಲ್ಲೆ. ಯಾನ್ ಇತ್ತೆ ಎನ್ನ ಕಣನ ಇಲ್ಲ್ ಗುಜರಾತ್ ಮಸ್ತ್ ಪಂಡ ಮಸ್ತ್ ದೂರ ಉಲ್ಲೆ. ಎಂಕ್ ಎನ್ನುಂಡ ಪತ್ತುಂಡ ಆತ್ ಪಕ್ಕ ಬರ್ರೆ ಆಪುಜಿ ಒಂಜಿ ಇಡೀ ದಿನ ತಾಗೊಂಡು ಅಂಚಾದಿಪ್ಪುನಗ ನಮ ಓಲು ಕಿನ್ನಿಡ್ದು ಮಲ್ಲ ಆತನ ಅವ್ಲು ನಮನ ಒಂಜಿ ಮೆಮೊರಿ ಉಪ್ಪುಂಡತೆ ಎಂಕ್ ಇತ್ತೆ ಫೀಲ್ ಆವೊಂದುಂಡು ಎನ್ನ ಪೂರ ಏತ್ ಎನ್ನಡ್ದು ಮಲ್ಲ ಪೂರ ಉಲ್ಲೆರ್ ಅಗುಲು ಪನೊಂದಿತ್ತೆರ್ ಎಂಕುಲು ಕಿನ್ನಿ ಉಪ್ಪುನ ಇಂಚ ಮಲ್ದ ಅಂಚ ಮಲ್ದ ಅವು ಎಂಕ್ ಇನಿ ಫೀಲ್ ಆಂಡ್ ಆ್ಯಕ್ಚುಲಿ. ಪಳ್ಳಿ ಬೊಕ್ಕ ಕಿನ್ನಿಗೋಳಿದ ಮಧ್ಯೊಡು ಜಾರಿಗೆ ಕಟ್ಟೆ ಬರ್ಪುಂತೆ ಅಲ್ಪ ಕೊರಗಜ್ಜನ ದೇವಸ್ಥಾನ ಉಂಡು. ಎಂಕುಲು ಎನ್ನಿಯ ನೆಟೆ ಜತ್ತದ ಮೇರೆ ಕೈ ಮುಗಿಗ ಮೇರ್ನ ಆಶೀರ್ವಾದ ಗೆತ್ತುನ್ಗ ಬಂದು ಉಲಾಯ್ ಪೋರೆ ಆಯ್ಜಿ ದಾಯೆ ಪಂಡ ಎಂಕುಲು ಮೀದಿತ್ತುಜ ಅಂಚದ ಪಿದೆಡ್ದೆ ಆರ್ನ ಜೋ ಅಲ್ಪ ಗಂಧ ಪೂರ ದೀದುಪ್ಪುರ್ತೆ ಅವೆನ್ ದೆತ್ತೊಂಡೆ ಎಂಕ್ ಬೋಡಾಪುಂಡು ಪಾಡ್ರೆ ಯಾನ್ ಮಸ್ತ್ ನಂಬುವೆರೇನು ಒಂಜಿ ದೇವೆರ್ ಯಾನ್ ಬಂಗ ಆನಗ ಖುಷಿ ಆನಗ ಒಂಜಿ ದೇವರ್ನ ಪುದರ್ ಗೆಪ್ಪುನ್ ಪನ್ನಗ ಮೇರೆ ಸ್ವಾಮಿ ಕೊರಗಜ್ಜ ಪಂದ್ ಪನ್ಪೆ ಎನ್ನ ಏನ ಕಷ್ಟ ಇತ್ತಂಡಲ ಆರ್ ನೀರ್ ಮಲ್ತ್ ಬಿಡ್ಪೇರು. ಇಂಚ ಕಬತಾರ ಅಂಚಂಡ ನಮ್ಮ ಕೋಡೆ ಬೈದಿನ ಸುತ್ತಾದ ಬೈದನ್ನಿ ಒಂದು ಚರ್ಚ್ ನೆಟ್ಟದ ದಾಮಸ್ ಕಟ್ಟದನ ಎತ್ತು ಪೊರ್ಲುಂಡು ಎದುರುಡು ಮಲ್ಲ ಗಾಡಿ ಬತ್ತನ ನಮಕ್ ಸೈಡ್ ಕೊರ್ರೆ ನಿಂಚಿನ ಗುರಿ ಉಂಡು ದಾಲ್ ಅಂಚದಲ್ಲಿ ತೊಂದರೆ ಜಿ ರಿಕ್ಷಾ ಪೂರ ಪೋಲಿ ನೆಟ್ ಆರಾಮಡು. ಕಾಂಕ್ರೀಟ್ ಸ್ಕೂಲ್ ಕಾಂಕ್ರೀಟ್ ಹಾಸ್ಪಿಟಲ್ ಮೊಗಲ್ನೇ ಪಿರೋಡ್ ಹಾಸ್ಪಿಟಲ್ ಉಂಡು ಬೊಕ್ಕ ಚರ್ಚ್ ಲ ಉಂಡು ಇದು ಕಾನ್ಸೆಂಟ್ ಬೊಕ್ಕಲೆ ಒಂದು ಚರ್ಚ್ ಕುಡಂಜಿ ಎಂಕುಲಿತ ರಾಮ ರೆಸ್ಟೋರೆಂಟ್ ಬೈದ ದಾದಂಡಲ್ ತಿನ್ಕ ಪಂದು ಹಂಚಿದ ಈಗ ಒಂಜಿ ಇಂಚಿ ಮಸ್ತ್ ಆಯ್ತು ನಮ್ಮ ತಿಂದ್ರಂಡ ಟೇಸ್ಟ್ ಮಾಡ್ಕೊಂಡು ನಿಂಚ ಲೈಕ್ ಉಂಡು. ಹಾಂ ಬಟ್ ಲಾಸ್ಟ್ ಟೈಮ್ ನಮ್ಮ ಸಿಂಪಲ್ ಒಂದು ಮಂಚೂರಿಯನ್ ಕನ್ಪಂದಂತ ಫೋಟೋ ಬರೋದು ಮುಂದೆ ಕುಕ್ಕು ಚಮಕ ಒಂದುಂಡು ಎಲ್ಲ ಬಗೆಯಲ್ಲಿ ಅಡುಗೆ ಪೊಣ್ಣೆತ್ತ ವಿಡಿಯೋ ಸಾಮಾನ್ಯತೆ ಉಲೇನೆ ಪಡ ಎಲ್ಲ ಕಾಂಡ ಎಲ್ಲ ಕಾಂಡ ಬೊಕ್ಕ ಕೂಡ ಇದಾಗೆ ಏನ ಬೋಡು ಧರ್ಮನ ನಡಿಗೆ ಬೊಕ್ಕ ನೆಟ್ಟೆ ಶಾಮಿಯಾನ ಪಾಡ್ದಿರತ್ತ ತೋಜು ಜೆಲ್ಲೆ ಕಾಂಡೆ ತೋಜ ಬಗ ಕುಡೇಡ್ ದಿತ್ತಿಕ ಕೆಂಡ ತಾರೆ ರೋಯಿಸ್ತದೆ ಪರ್ತದ ಪರ್ಮ ತೀರ ಅಜ್ಪರ್ತನಿ ಕಿಲೋ ಕಿನಿ ಒಲ್ ಪಡಿಕಡ್ ಬಾತಿತ್ತು ಅವಳು ಅಲ್ಲಿದ್ದೇ ಬೋತನ್ ಬಚ್ಚ ಐಗ್ದ ಲೆಕ್ಕೊಂಡ ಈತ ಪೊಡೊಂದು ಒಂಜೇಟ್ ಒಂಜಿ ಕಟ್ ಕೌಲು ಎಡು ಇರುತ್ತೆ ಸೂಡಿ ಬನ್ನಗ 4 100 ಅವು ಒಂದೆಟ್ ಲಂಚನತೆ ಬೀಡಿಡ್ಲ ಇರುತ್ತೆ ಒಂಜಿ ಕಟ್ಟು ಏನ್ ಬೇರೆ ದಿನ ಕಟ್ಟು ಇರದ ನೆಟ್ ಬಾರಿ ದಿನ ಬದ್ದು ಏನಲ್ಲ ಫೋನ್ ನೈಟ್ ಅದಪ್ಪ ಏನ್ ಲೈಚಿ ಶುಂಠಿಲ್ಲ ನಮ್ಮನ ಒಂದೆಟ್ ಆತಂತ ಗಿಡೋಟು.